ಸರಣಿ ಕಾರ್ಯಕ್ರಮ ಇದು 3. ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಕೃತಿ ಬಿಡುಗಡೆ ಆಗುತ್ತೆ ಹಾಗೂ ಸನ್ಮಾನ ಇರುತ್ತೆ. ಅದಕ್ಕೆ ಮೊದಲು ಅಮೃತರು ತುಂಬ ಹಾಡುಗಳನ್ನು ಬರೆದವರು, ಪದ್ಯಗಳನ್ನು ಬರೆದವರು. ಆ ಅಮೃತರ ಹಾಡುಗಳ ಒಂದು ಚಿಕ್ಕ ರುಚಿ ನಮಗೆಲ್ಲ ಸಿಕ್ಕಲಿ ಅಂತ. ಇಲ್ಲಿ ನಾವು ಹಾಡುವ ಹಾಡುಗಳು ಅಮೃತರ ಎಲ್ಲರ ಹಾಡಿನ ಪ್ರಾತಿನಿಧ್ಯವೂ ಅಲ್ಲ. ನಮಗೆ ಯಾವುದು ಅನುಕೂಲ ಅಂತ ಆಗಿದೆ ಅದನ್ನು ನಾವು ಎತ್ತಿಕೊಂಡಿದ್ದೇವೆ. ಒಂದು 7-8 ಪದ್ಯ ಹಾಡ್ತೇವೆ ನಿಮ್ಮ ಮುಂದೆ. ಇದು ಅಮೃತರು ಬರೆದಂಥ ಹಾಡುಗಳು. ಹೆಚ್ಚಿನ ಹಾಡುಗಳು ತುಳುವಲ್ಲಿ ಇದೆ, ಯಾಕೆಂದರೆ ಅಮೃತರ ತುಳು ಅಂತ ತುಳು, ಅದರ ಒಂದು ಸೊಗಸೇ ಬೇರೆ. ಸೊ ನಮ್ಮ ಹಾಡುಗಳನ್ನು ಪ್ರಸ್ತುತಪಡಿಸ್ತಾ ಇರೋದು ತರಿಕಿಟ ಕಲಾ ಕಮ್ಮಟ, ಬ್ರಹ್ಮರಕೂಟರು. ಈ ತರಿಕಿಟ ಕಲಾ ಕಮ್ಮಟ ಯಕ್ಷಗಾನವನ್ನು ಪ್ರದರ್ಶನ ಮಾಡ್ತದೆ, ಹಾಗೆ ಹಾಡುಗಳನ್ನು ಸಾಕಷ್ಟು ಸಮಯದಿಂದ ಹಾಡ್ತಾ ಬಂದಿದೆ. ಸೊ ಇವತ್ತಿನ ಈ ಸಂಜೆ ನಿಮ್ಮ ಮುಂದೆ ಕೆಲವು ಹಾಡುಗಳು ಅಮೃತರದ್ದು. ಚಿಕ್ಕದಾಗಿ ಒಂದು ಇಂಟ್ರೊಡಕ್ಷನ್ ಕೊಡ್ತೇನೆ, ಭಾರಿ ಚಿಕ್ಕದು. ಪ್ರವೀಣ ಮತ್ತು ವೇಣು ಮತ್ತು ಮಲ್ಲಿಕಾ, ಸ್ವರ, ದಕ್ಷ, ಉದಯ್ ಕುಮಾರ್, ಸುದರ್ಶನ್ ಮತ್ತು ಪವಿತ್ರ, ಚೈತ್ರ, ಲಾವಣ್ಯ, ಇನ್ನು ರಂಜಿತ್ ಅಂತ ಇನ್ನೊಬ್ಬರಿದ್ದಾರೆ, ಶ್ರೀನಾಥ್ ಮತ್ತು ರಂಜಿತ್, ಇವರಿಬ್ಬರು ಇದ್ದಾರೆ. ಮೊದಲಿಗೆ ಇವರು ಹಾಡುವಂಥ ಹಾಡು ಆನೆಮೋನೆದ ಸ್ವಾಮಿಯೇ. ಈ ಆನೆಮೋನೆದ ಸ್ವಾಮಿ ಅಮೃತರ ಬರೆಯಿನ ಭಾರಿ ಸರಳವಾಯಿನ ಒಂಜಿ ಭಕ್ತಿ ಗೀತೆಂದು. ಮುಖ್ಯವಾದ ಗಣಪತಿನ ಒಂಜಿ ಎಂಚಿನ ಬಂಡದು ಭಾರಿ ಪೊರುಳು ಸುದಿಪುನ ಅಂಚನೆ ಗಣಪತಿಗೆ ವಾಪುರ ತಿಂಡಿಲು ಇಷ್ಟ ಪಂಪಿನೆಲ್ಲ ಈ ಪದ್ಯೋಡಾರ ನಂಗೆ ಕಟ್ಟದು ಕೊಡ್ತೀರಿ. ಅಂಚದುಪ್ಪಗ ಕೇನ್ಗೈತೆ ಆನೆ ಮೋನೆದ ಸ್ವಾಮಿ ಪದ್ಯ ಪನ್ಪುನಕಲು ವೇಣು ಬೊಕ್ಕ ಮಲ್ಲಿಕ. ಏನಿಗಿಲ ಎಡ್ಡಂತಿನನು ಕೊರುಯಂದು ನಾಟೊನುವೆ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನುವೆ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನುವೆ ಏನಿಗಿಲ ಎಡ್ಡಂತಿನನು ಕೊರುಯಂದು ನಾಟೊನುವೆ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನುವೆ. ಅಪ್ಪಗಾರಿಗೆ ಬಜಿಲು ತಾರಗೆ ಕರುಮುನು
ಎಟ್ಟೆ ಮದಿಪುಗು ಈ ಎದೆನಿ ಸಾಯಾದು ಉಂಟೊನು ಭಕ್ತಿಗು ಆನೆ ಮೋರೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನುವೆ ಆನೆ ಮೋರೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನುವೆ ಏನಿದಿಲ್ಲ ಎಟ್ಟೆಂದಿನೆನು ಕೊರುಳಂದನಾಟೊನುವೆ ಆನೆ ಮೋರೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನುವೆ ಆನೆ ಮೋರೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನುವೆ ಸಿರಿಪಾದ ಸುಗಿತೊನುವೆ ಸಿರಿಪಾದ ಸುಗಿತೊನುವೆ ದುಂಬುದ ಪದ್ಯ ಉಡಲ್ ದುಲೈ ಗೇನದೊಂಜಿ ಅಮೃತರು ಭಕ್ತಿ ಪದ್ಯಲೇನು ಭಾರಿ ಪೊರ್ಲುಡು ಬರೆತಿನಾರು. ಒಂದು ಭಗವತಿನ ಸ್ತುತಿಪುನ ಅಂಚಿನ ಒಂಜಿ ಪದ್ಯ ಅಮೃತರು ನಂಗೆ ಪನ್ಪೇರು ಎಂಚ ಉಪ್ಪುಡು ಭಕ್ತಿ ಬಂಡ ಹೃದಯಡು ಜ್ಞಾನದ ಬೊಲ್ಪುಪ್ಪುಡು ಹೃದಯಡು ಜ್ಞಾನದ ಬೊಲ್ಪು ಆ ಭಕ್ತಿನ ಮೆರಗ್ ಕೊರ್ಪುಡು ಅಂಚಿನ ಒಂಜಿ ವಿಚಾರಡುಪ್ಪುನಂಚಿನ ಉಡಲ್ ದೊಲೈ ಗೇನದು ಪದ್ಯ ಪನ್ಪುನಾರು ಮಲ್ಲಿಕ.
ಎಳುದಿದ ಕೆಲವು ಪದ್ಯಗಳನ್ನು ಕೇಂದ್ರ ಅಮೃತರ್ನ ವ್ಯಕ್ತಿತ್ವಡ್ ಅದ್ಭುತವಾದ ಒಂಜಿ ಮಿಶ್ರಣ ಉಂಟು. ಭಾರಿ ಸಾತ್ವಿಕವಾದ ಒಂಜಿ ವ್ಯಕ್ತಿತ್ವ, ಅಂಚನೆ ಅನ್ಯಾಯದ ವಿರುದ್ಧ ಸೆಡದುಂಟು ನಂಚಿನ ಒಂಜಿ ವ್ಯಕ್ತಿತ್ವ. ಒಂದು ರಡ್ಡಲ ಅರಡ ಉಂಟು. ಆರು ನಂಕ್ ಅಪಗ ನಮ್ಮದ ಎಚ್ಚರವನ್ನು ಪುಟ್ಟಾಯಿನಂಚಿನ ವ್ಯಕ್ತಿ. ನಂಗೆ ಬೇಲೆ ಮಲ್ತೊಂದು ಉಪ್ಪನಾಗ ಅಡೇಗೆ ಒಂಜಿ ನಿದ್ರೆ ಬರ್ಪುಳೆ ಕಾಪು. ಆ ನಿದ್ರೆ ಹಿಡ್ದು ನಮ್ಮನೆ ಲಕ್ಕಾಯಿನ ಅಂಚಿನ ಒಂಜಿ ವ್ಯಕ್ತಿತ್ವ ಅಮೃತೇರ್ನ ಉಂಡು ನಮ್ಮನ್ನು ಎಚ್ಚರಿಕೆ ಮಲ್ಪ. ಇತ್ತದ ದುಂಬುದ ಪದ್ಯ ಉದಯನ ಎಚ್ಚರಿ ಲಕ್ಕಿಲ್ಲ. ಎಚ್ಚರಾಲೆ ಎಚ್ಚರಾಲೆ ಕುಟ್ಟು ಲಕ್ಕಲೆ ಬೆಚ್ಚಲೆತ್ತೆ ರುಪ್ಪಿ ಜನ ಕಚ್ಚ ಕಟ್ಟಲೆ. ಎಚ್ಚರಾಲೆ ಎಚ್ಚರಾಲೆ ಕುರ್ತು ಲಕ್ಕಲೆ ಬೆಚ್ಚನೆತ್ತೆ ರುಪ್ಪಿ ಜನ ಕಚ್ಚ ಕಟ್ಟಲೆ. ಕಚ್ಚ ನೀರ ಕಡಲು ದುಡಲು ಕಲಗು ಮಲ್ತೇರಿ ಮುನ್ಪು ಜೊಗ್ಗಿ ಕೊಪ್ಪರಿಗೆ ಸಿಕ್ಕಿ ಕಲತೆರಿ. ಸ್ವಚ್ಛ ನೀರ ಕಡಲು ದುಡಲು ಕಲಗು ಮಲ್ತೇರಿ ಮುನ್ಪು ಜೊಗ್ಗಿ ಕೊಪ್ಪರಿಗೆ ಸಿಕ್ಕಿ ಕಲತೆರಿ. ಅತ್ತಾಸು ಲಕ್ಕಾಯನ ಇಸದ ಕರಿಬುಗೆ ಅತ್ತಾಸು ಲಕ್ಕಾಯನ ಇಸದ ಕರಿಬುಗೆ. ನೀರಿ ನಂಜಾದು ಮಾರಿ ಜತ್ತಡೂರುಗೆ ನೀರಿ ನಂಜಾದು ಮಾರಿ ಜತ್ತಡೂರುಗೆ. ಎಚ್ಚರಾಲೆ ಎಚ್ಚರಾಲೆ ಕುರ್ತು ಲಕ್ಕಲೆ ಬೆಚ್ಚನೆತ್ತೆ ರುಪ್ಪಿ ಜನ ಕಚ್ಚ ಕಟ್ಟಲೆ. ಪಗಲು ಆಪುತ್ತೊಂದು ಮರಳು ಮಲ್ತೆರಿ ಒಂದೊಂದು ಊರಗಿಂತ ಇಲ್ಲಿ ಪಗಲು ಆಪುತ್ತೊಂದು ಮರಳು ಮಲ್ತೆರಿ. ಪುಟ್ಟು ಬಳಸಿ ಪುಣ್ಯ ನೆಲದ ಸ್ವಲ್ಪ ಕಡೆಯರಿ ಪುಟ್ಟು ಬಳಸಿ ಪುಣ್ಯ ನೆಲದ ಸ್ವಲ್ಪ ಕಡೆಯರಿ. ಪಚ್ಚ ಪೈರಿ ಕಂಡ ಕಣಗು ಗುತ್ತ ಕಣತೆರಿ ಪಚ್ಚ ಪೈರಿ ಕಂಡ ಕಣಗು ಗುತ್ತ ಕಣತೆರಿ. ಎಚ್ಚರಾಲೆ ಎಚ್ಚರಾಲೆ ಕುರ್ತು ಲಕ್ಕಲೆ ಬೆಚ್ಚನೆತ್ತೆ ರುಪ್ಪಿ ಜನ ಕಚ್ಚ ಕಟ್ಟಲೆ. ಎಚ್ಚರಾಲೆ ಎಚ್ಚರಾಲೆ ಕುರ್ತು ಲಕ್ಕಲೆ ಬೆಚ್ಚನೆತ್ತೆ ರುಪ್ಪಿ ಜನ ಕಚ್ಚ ಕಟ್ಟಲೆ. ಊರು ನಿಂಗು ನಂಚಿ ಮಲ್ಲ ಮಾರಿ ಅಂದಡು ಬಾರಿ ಕೇಡ ತೆಲಿಲಿ ಆಡು ಮದಣ ಮಂತ್ರಡು. ಊರು ನಿಂಗು ನಂಚಿ ಮಲ್ಲ ಮಾರಿ ಅಂದಡು ಬಾರಿ ಕೇಡ ತೆಲಿಲಿ ಆಡು ಮದಣ ಮಂತ್ರಡು. ತಂತ ದಾಂಬೆದ ಕುಲುಗಿದ್ದೆ ತುಂಬು ಗುಂತುಲೆ ದೊಂಕು ನಾಪ್ನೆ ದರ್ಪು ನಿಸ್ಕು ಗೊರಗು ದೊಂಕುಲೆ ದೊಂಕು ನಾಪ್ನೆ ದರ್ಪು ನಿಸ್ಕು ಗೊರಗು ದೊಂಕುಲೆ. ಎಚ್ಚರಾಲೆ ಎಚ್ಚರಾಲೆ ಕುರ್ತು ಲಕ್ಕಲೆ ಬೆಚ್ಚನೆತ್ತೆ ರುಪ್ಪಿ ಜನ ಕಚ್ಚ ಕಟ್ಟಲೆ. ಕಡಲ ಸೆರೆದು ಸಾಧವನು ಮಲ್ತಿನಾಕುಲು ಬೆಗರರಿಸಿ ಜೀವ ನೊಟ್ಟು ಬೆಂದಿನಾಕುಲು. ಕಡಲ ಸೆರೆದು ಸಾಧವನು ಮಲ್ತಿನಾಕುಲು ಬೆಗರರಿಸಿ ಜೀವ ನೊಟ್ಟು ಬೆಂದಿನಾಕುಲು. ಮಂಜಿ ಮಜುವೆ ಕಡದು ಕಡಲಿ ಕಡತಿ ವೀರರಿ ಮಂಜು ಮಜುವೆ ಕಡದ ಕಡಲ ಕಡತಿ ವೀರರು. ಕೆಂಚಿ ಮೋನೆ ಮೀಸೆ ತಿರ್ತು ಮಲ್ತಿನಾಕುಲು ಕೆಂಚಿ ಮೋನೆ ಮೀಸೆ ತಿರ್ತು ಮಲ್ತಿನಾಕುಲು. ಎಚ್ಚರಾಲೆ ಎಚ್ಚರಾಲೆ ಕುರ್ತು ಲಕ್ಕಲೆ ಬೆಚ್ಚನೆತ್ತೆ ರುಪ್ಪಿ ಜನ ಕಚ್ಚ ಕಟ್ಟಲೆ. ಕೀರ್ತಿ ಕೊಡಿ ಮರನು ಉಂಟಾಗಿ ನಾಕುಲು ನೀಡಿದ ದಂಡಿಗೆ ಪುಗೆಲು ಕೊಡ್ತಿ ನಾಕುಲು. ನೀತಿ ಕೊಡಿ ಮರನು ಉಂಟಾಯ ನಾಕುಲು ನೀತಿದ ದಂಡಿಗೆ ಪುಗೆಲು ಕೊಡ್ತಿ ನಾಕುಲು. ಉಂಡಿ ಉಂಪು ನೆಲದ ರುಳಕು ಪರ್ವಿ ನಾಕುಲು ಉಂಡಿ
ಮೊರೆಸು ಕಡಲ ಸೆರೆತ ಸೊರಗು ದನಿನು ಸೇರಗ ಕಟ್ಟುವೆಯ ಸೇತುವೆಯ ಹೃದಯದಿಂದ ಹೃದಯಕ್ಕೆ ಇಟ್ಟಿಗೆಯೊಂದನ್ನು ನಾನೂ ತರುವೆ. ಕಟ್ಟುವೆಯ ಸೇತುವೆಯ ಹೃದಯದಿಂದ ಹೃದಯಕ್ಕೆ ಇಟ್ಟಿಗೆಯೊಂದನ್ನು ನಾನೂ ತೆರುವೆ. ಕಟ್ಟುವೆಯ ಗೋಡೆಯನ್ನು ಹೃದಯಗಳ ನಡುವೆ ಕುಟ್ಟಿ ಕೆಡಹಲು ಯತ್ನಿಪೆನು ಒಂದು ಇಟ್ಟಿಗೆಯನ್ನಾದರೂ ಅದರಿಂದ. ಕಟ್ಟುವೆಯ ಗೋಡೆಯನ್ನು ಹೃದಯಗಳ ನಡುವೆ ಕುಟ್ಟಿ ಕೆಡಹಲು ಯತ್ನಿಪೆನು ಒಂದು ಇಟ್ಟಿಗೆಯನ್ನಾದರೂ ಅದರಿಂದ. ಪ್ರೇಮ ಸೇತು ಬಂಧಕ್ಕೆ ಸಾಕ್ಷಿಯಪ್ಪೆಯ ಅಂಥ ಸಾಕ್ಷಿ ಪುರುಷ ಹೃದಯೇಶ ಸೋಮೇಶ. ಪ್ರೇಮ ಸೇತು ಬಂಧಕ್ಕೆ ಸಾಕ್ಷಿಯಪ್ಪೆಯ ಅಂಥ ಸಾಕ್ಷಿ ಪುರುಷ ಹೃದಯೇಶ ಸೋಮೇಶ. ಅಮೃತರು ದೇವರ ಬಗ್ಗೆ ಕಲ್ಪನೆ ಅದ್ಭುತವಾದದ್ದು. ಅಲ್ಲಿ ತುಂಬ ಡೆಮೋಕ್ರೆಟಿಕ್ ಆದಂಥ ಪ್ರೋಸೆಸ್ ಇದೆ, ತುಂಬ ಸಮಾನತೆಯ ಪರಿಕಲ್ಪನೆ ಇದೆ. ಆದ್ದರಿಂದ ಅವರು ಹೇಳ್ತಾರೆ, ದೇವರು ಸುಲಭವಾಗಿ ಸಿಕ್ಕಬೇಕು ನಮಗೆ. ದೇವರು ಸಿಕ್ಕಲಿಕ್ಕೆ ಅಷ್ಟು ಕಷ್ಟ ಆಗಬಾರ್ದು, ಸುಲಭವಾಗಿ ಸಿಕ್ಕಬೇಕು, ಎಲ್ಲರಿಗೂ ಸಿಕ್ಕಬೇಕು, ಎಲ್ಲರಿಗೂ ಒಂದು ದರ್ಶನ ಆಗಬೇಕು ದೇವರದ್ದು, ಸುಲಭವಾಗಿ ಸಿಕ್ಕಬೇಕು. ಮತ್ತು ವ್ಯತ್ಯಾಸ ಇರಬಾರ್ದು, ಡಿಸ್ಕ್ರಿಮಿನೇಷನ್ ಇರಬಾರ್ದು. ಶ್ರೀಮಂತರ ಬಡವರ ಮಧ್ಯೆ ಇರುವಂಥ ವ್ಯತ್ಯಾಸ, ಹೆಣ್ಣು ಗಂಡಿನ ಮಧ್ಯೆ ಇರುವಂಥ ವ್ಯತ್ಯಾಸ, ಇದು ಯಾವುದೇ ವ್ಯತ್ಯಾಸ ಇಲ್ಲದೆ ಎಲ್ಲರಿಗೆ ಸಮಾನವಾಗಿ ಸುಲಭವಾಗಿ ಸಿಗಬೇಕು ದೇವರು. ಈಗ ನಿಮ್ಮ ಮುಂದೆ ಎನ್ನ ದೇವರ ಗುಡಿಗೆ ಹಾಡುವವರು ವೇಣು. ಕತ್ತಲೆಯ ಗುಡಾರವಲ್ಲ ಆ ಗರ್ಭ ಗುಡಿಯು, ಸುತ್ತಿ ಸುಳಿಯುವುದು ಗಾಳಿ ಬೆಳಕು ಪೂರ. ಎನ್ನ ದೇವರ ಗುಡಿಗೆ ಮುಚ್ಚು ಕದಗಳಿಲ್ಲ, ತೆರೆದಿರುವಂತ ಮುಕ್ತ ದ್ವಾರ. ಎನ್ನ ದೇವರ ಗುಡಿಗೆ ಮುಚ್ಚು ಕದಗಳಿಲ್ಲ, ತೆರೆದಿರುವಂತ ಮುಕ್ತ ದ್ವಾರ. ಕತ್ತಲೆ ಗುಡಾರವಲ್ಲ ಗರ್ಭ ಗುಡಿಯು, ಕತ್ತಲೆ ಗುಡಾರವಲ್ಲ ಗರ್ಭ ಗುಡಿಯು, ಸುತ್ತಿ ಸುಳಿಯುವುದು ಗಾಳಿ ಬೆಳಕು ಪೂರ. ಎನ್ನ ದೇವರ ಗುಡಿಯು ತೆರೆದಿರುವಂತ ಮುಕ್ತ ದ್ವಾರ. ಒಳಗಿರುವ ವಿಗ್ರಹವು ಗಂಡು ಎಂದರೆ ಗಂಡು, ಹೆಣ್ಣು ಎಂದರೆ ಹೆಣ್ಣು, ಭೇದವಿಲ್ಲ. ಒಳಗಿರುವ ವಿಗ್ರಹವು ಗಂಡು ಎಂದರೆ ಗಂಡು, ಹೆಣ್ಣು ಎಂದರೆ ಹೆಣ್ಣು, ಭೇದವಿಲ್ಲ. ಇಲ್ಲಿ ಅರ್ಚಕರಿಲ್ಲ, ಸೇವೆ ಪಟ್ಟಿಗಳಿಲ್ಲ, ಇಲ್ಲಿ ಅರ್ಚಕರಿಲ್ಲ, ಸೇವೆ ಪಟ್ಟಿಗಳಿಲ್ಲ, ಭಾವವಿದ್ದವರೇ ಅರ್ಚಕರು ಇಲ್ಲ. ಎಲ್ಲ ದೇವರ ಗುಡಿಗೆ ಮುಚ್ಚು ಕದಗಳಿಲ್ಲ, ತೆರೆದಿರುವಂತ ಮುಕ್ತ ದ್ವಾರ. ಇಲ್ಲಿ ಬರಬೇಡೆಂಬವೋ ಅಲ್ಲಿ ನಿಲ್ಲೆಂಬ ಸೊಲ್ಲಿಗಿ ದೇವಳದಿ ಎಡೆಯೇ ಇಲ್ಲ. ಇಲ್ಲಿ ಬರಬೇಡೆಂಬವೋ ಅಲ್ಲಿ ನಿಲ್ಲೆಂಬ ಸೊಲ್ಲಿಗಿ ದೇವಳದಿ ಎಡೆಯೇ ಇಲ್ಲ. ಶೂದ್ರಾತಿ ಶೂದ್ರನ ವಿಪ್ರನ ಜೊತೆಯಲ್ಲಿ, ಶೂದ್ರಾತಿ ಶೂದ್ರನ ವಿಪ್ರನ ಜೊತೆಯಲ್ಲಿ ಸೇರಿ ಕೈಕರಿಯವನು ಬೆಸಗಬಲ್ಲ. ಎನ್ನ ದೇವರ ಗುಡಿಗೆ ಮುಚ್ಚು ಕದಗಳೇ ಇಲ್ಲ, ನಿತ್ಯ ತೆರೆದಿರುವಂತ ಮುಕ್ತ ದ್ವಾರ. ಮಡಿಮೈಲಿಗೆಯ ಶಾಸ್ತ್ರ ವಿಧಿ ವಿಶ್ವ, ಮಡಿಮೈಲಿಗೆಯ ಶಾಸ್ತ್ರ ವಿಧಿ ನಿಷೇಧದ ಸೂತ್ರ ಕೆಡೆಯಿಲ್ಲ, ಅರ್ಹತೆಯು ಶ್ರದ್ಧೆಯೊಂದೇ.
ಮಡಿಮೈಲಿಗೆಯ ಶಾಸ್ತ್ರ ವಿಧಿ ನಿಷೇಧದ ಸೂತ್ರ ಕೆಡಲಿಲ್ಲ ಅರ್ಹತೆಯು ಸತ್ಯಯೊಂದೇ ಮಹಿಳೆ ವಿಗ್ರಹಕ್ಕೆ ನೀರೆರೆದು ಪೂಜಿಸಬಹುದು ಮಹಿಳೆ ವಿಗ್ರಹಕ್ಕೆ ನೀರೆರೆದು ಪೂಜಿಸಬಹುದು ಸುಳ್ಳು ಸೂತಕದ ಭೀತಿಯಿಲ್ಲವೆಂದೇ ಎಲ್ಲ ದೇವರ ಗುಡಿಗೆ ನುಚ್ಚು ಕದಗಳಿಗಿಲ್ಲ ನಿತ್ಯ ತೆರೆದಿರುವಂತ ಮುಕ್ತ ದ್ವಾರ ಎಲ್ಲ ದೇವರ ಗುಡಿಗೆ ನುಚ್ಚು ಕದಗಳಿಗಿಲ್ಲ ನಿತ್ಯ ತೆರೆದಿರುವಂತ ಮುಕ್ತ ದ್ವಾರ ಕತ್ತಲೆ ಗೂಡಾರವಲ್ಲ ಗರ್ಭಗುಡಿಯು ಸುತ್ತಿ ಸುಳಿಯುವುದು ಗಾಳಿ ಬೆಳಕು ಕೂಡ ಎಲ್ಲ ದೇವರ ಗುಡಿಯು ಮುಚ್ಚು ಕದಗಳಿಗಿಲ್ಲ ನಿತ್ಯ ತೆರೆಯುವಂತ ಮುಕ್ತ ದ್ವಾರ ಎಲ್ಲ ದೇವರ ಗುಡಿಗೆ ಮುಚ್ಚು ಕದಗಳಿಗಿಲ್ಲ ನಿತ್ಯ ತೆರೆದಿರುವಂತ ಮುಕ್ತ ದ್ವಾರ ದುಂಬದ ಪದ್ಯ ಇರಸಿದಿ ಪಾದ ದರ್ಶನವು ಬನ್ನಾಗ ವಾ ಕಾಣಿಕೆ ನೀನು ಪತ್ತೊಂದು ಬರಡು. ಇದು ಅಮೃತರ ತುಂಬ ಜನಪ್ರಿಯವಾದಂಥ ಹಾಡು, ಎಲ್ಲರೂ ಇಷ್ಟಪಡುವಂಥ ಹಾಡು. ಅದ್ಭುತವಾದ ಲಿರಿಕ್ಸ್ ಇದರಲ್ಲಿ ಇದೆ. ಎಲ್ಲವೂ ಮಾಡಿದವರು ನೀವೇ, ನೀವು ಕೊಟ್ಟದ್ದನ್ನೇ ನಾನು ಪುನಃ ನಿಮಗೆ ಹೇಗೆ ಕೊಡಲಿ, ಆದ್ದರಿಂದ ನನ್ನ ಹೃದಯದಲ್ಲಿ ಏನಿದೆಯೋ ಅದನ್ನು ನಿಮಗೆ ಅರ್ಪಿಸ್ತೇನೆ ಅಂತ ಹೇಳುವಂಥ ಅದ್ಭುತವಾದ ಹಾಡು. ಇದನ್ನು ಹಾಡಲಿಕ್ಕಿದ್ದಾರೆ ಸ್ವರ, ದಕ್ಷ ಹಾಗೂ ಮಲ್ಲಿಕ. ಪಾದ ದರ್ಶನಗೊಂದು ಬನ್ನಾಗವ ಕಾಣಿಕೆನೆಯಾನು ಪತ್ತೊಂದು ಬರಡು ಪಾದ ದರ್ಶನಗೊಂದು ಬನ್ನಾಗವ ಕಾಣಿಕೆನೆಯಾನು ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯಿರಣವು ಎನ್ನ ಪಂಪಿನದಾದ ಸರ್ವಲಾಯಿರಣವು ಎನ್ನವೆಂದದು ಅವೆನು ಯಾನೆಂಚ ಕೊರಡು ಎನ್ನವೆಂದದು ಅವೆನು ಯಾನೆಂಚ
ಗುಣ ಗಣ ಬೇರೆ ಬೇರಿರಬಹುದು, ಒತ್ತುವ ಎದೆತುದಿಯ ಗುಣ ಒಂದೇ ಅಲ್ಲವೇ? ನೆತ್ತರ ಗುಣ ಗಣ ಬೇರೆ ಬೇರಿರಬಹುದು, ಒತ್ತುವ ಎದೆತುದಿಯ ಗುಣ ಒಂದೇ ಅಲ್ಲವೇ? 10 ಜಾತಿ ಮತಗಳ ಹುತ್ತಗಳ ಕಟ್ಟಿಕೊಂಡಿರಬಹುದು ನಾವು, 10 ಜಾತಿ ಮತಗಳ ಹುತ್ತಗಳ ಕಟ್ಟಿಕೊಂಡಿರಬಹುದು ನಾವು. ಒಳಗೆ ಮಿಡಿಯುವ ಹೃದಯಕ್ಕೆ ಜಾತಿ ಸೂತಕ ಉಂಟೆ, ಒಳಗೆ ಮಿಡಿಯುವ ಹೃದಯಕ್ಕೆ ಜಾತಿ ಸೂತಕ ಉಂಟೆ. ಹೃದಯೇಶ ಸೋಮೇಶ. ಕೊಡಂಜಿ ಭಕ್ತಿಗೀತೆಂದು ನಮ್ಮ ಕತ್ತಲಿನ ಬಲ್ಪು ಕೊರ್ಪನಂಚಿ ನಾವು ಭಕ್ತಿದ ಒಂಜಿ ಭಾರಿ ಮಲ್ಲ ಪ್ರಯತ್ನ ಪಂಡು ಕತ್ತಲೆ ಸಾದಿಗೆ ಉದಯ್ ಕುಮಾರ್. ಕತ್ತಲೆ ಸಾದಿಗೆ ಬೊಳ್ಪುದ ಜೀಟಿಗೆ ಪತ್ತಿದ ತೋಜಾಲ ಬೇಜದ ಬೇಗೆಗೆ ಪಣಿ ಬರ್ಸಾದು ಮಂದೆನು ತಣಿಪಾಲ ಮಂದೆನು ತಣಿಪಾಲ. ಕತ್ತಲೆ ಸಾದಿಗೆ ಬೊಳ್ಪುದ ಜೀಟಿಗೆ ಪತ್ತಿದ ತೋಜಾಲ ಬೇಜದ ಬೇಗೆಗೆ ಪಣಿ ಬರ್ಸಾದು ಮಂದೆನು ತಣಿಪಾಲ ಮಂದೆನು ತಣಿಪಾಲ. ಲೇನೆ ಒದಗಾಲ ಕತ್ತಲೆ ಸಾದಿಗೆ ಬೊಳ್ಪುದ ಜೀಟಿಗೆ ಪತ್ತಿದ ತೋಜಾಲ.
ತಡಿಪಾಲ ಕತ್ತಲೆ ಕೊಳ್ಳುವುದ ಚೇತಿ ಹತ್ತಿರ ತೋಜಾಲ ಮಡಿದರು ಸಾಧಿ ಮಂದಿರ ತಡಿಪಾಲ ಮಂದಿರ ತಡಿಪಾಲ ಕತ್ತಲೆ ಕೊಳ್ಳುವುದ ಚೇತಿ ಹತ್ತಿರ ಎದೆಯ ಅರವಟ್ಟಿಗೆಯಲ್ಲಿ ಸದಾ ಇರಲಯ್ಯ ತಿಳಿನೀರಿನ ಗಡಿಗೆಯೊಂದು. ಎದೆಯ ಅರವಟ್ಟಿಗೆಯಲ್ಲಿ ಸದಾ ಇರಲಯ್ಯ ತಿಳಿನೀರಿನ ಗಡಿಗೆಯೊಂದು. ಬಾಯಾರಿದ ದಾರಿಗನ ಒಂದಿನಿತು ತಣಿಸುವ ಭಾಗ್ಯ ಒದಗಲಯ್ಯ. ಬಾಯಾರಿದ ದಾರಿಗನ ಒಂದಿನಿತು ತಣಿಸುವ ಭಾಗ್ಯ ಒದಗಲಯ್ಯ. ಬೆಲ್ಲವಿಲ್ಲದಿದ್ದರೂ ದೊಡ್ಡಿತಲ್ಲ, ಬರೀ ನೀರಾದರೂ ಬರಿದಾಗದಂತೆ ಕರುಣಿಸು ಕರುಣಾವಾಲ ಹೃದಯೇಶ ಸೋಮೇಶ. ದುಂಬದ ಪದ್ಯ ಸರಸು ಪಿದಾಡ್ದಳುತ್ತೇರು. ಒಂದು ಬಾರಿ ಶೃಂಗಾರ ರಸದ ಪದ್ಯ. ಅಮೃತೇರ್ನ ಈ ಒಂಜಿ ರೀತಿಡ್ ಬರಪುನಲ್ಲ ಭಾರಿ ಪೊರ್ಲು. ಐಟ್ ಶೃಂಗಾರ ಉಂಡು, ಐಟ್ ಬ್ಯೂಟಿ ಉಂಡು, ಅಂತೆ ಚೇಷ್ಟೆ ಉಂಡು, ಪೂರ ಉಂಡು. ಅಂಜಿನ ಪದ್ಯ ಉಂಡು ಸರಸು ಪಿದಾಡ್ದಾಲ ತೇರಿಗೆ. ಸರಸು ಕಂಡಡು ಬೇಲೆ ಮಲ್ಪುಂಡು ಒಂಜಿ ಪೊಣ್ಣು ಕೆಸರು ಪರಿದಿನ ಕುಂಟು ಪಾಡ್ದು ಏಪಲ್ಲ ಬೇಲೆ ಮಲ್ಪುನಾಲೆ ಅಂಡ ಇನಿ ತೇರ್ಗು ಪಿದಾಡ್ದಾಲೆ ಲಕ ಲಕ ಪನ್ಪಾಲ್. ಈ ವಿಷಯನು ಪನ್ಪು ನೆಟ್ಟು ಅಮೃತೇರ್ ನಮನ್ ಒಂಜಿ ಲೋಕೊಡ್ದು ಕೂಡ ಒಂಜಿ ಲೋಕಗು ಕೊಂದು ಒಪ್ಪೇರು. ನಿಖಿಲ್ನ ಎದುರುಡಿತ್ತೆ ಉದಯ್ ಕುಮಾರ್ ಸಲಸು ಪಿದಾಡ್ದಾಲ ತೇರಿಗೆ.
ಕರಿಯ ಮರಿಲಕ ಬೆರಿದು ಪುಣ್ಯವು ಜಪ್ಪ ಕೊಲ್ಲುಡೆ ಮಲಿಕೊಂಡು ಇಲ್ಲ ಪುದನು ಸಿಕ್ಕರ ಸುದದ ಕಪ್ಪನೆ ಬೆರಿದು ಕರಿಯ ಮರಿಲಕ ಬೆರಿದು ಪುಣ್ಯವು ಜಪ್ಪ ಕೊಲ್ಲುಡೆ ನಡಕೊಂಡು ಕಲಸುಗಿದ ತಾನೆ ಮಾತಟೆ ಪೊನ್ನಗೆ ಹೊಸ ಮೋನೆಗೆ ಪಸಾರನ್ನೇ ಮೋನೆಗೆ ಸರಸಿರ ಇಂಚಿನನೇ ಕುಡಂಜಿ ಶೃಂಗಾರ ರಸದ ಪದ್ಯ. ಊರ್ದ ಜಾತ್ರೆ ಅಮೃತರು ನಮ್ಮ ಉಲೈದ ಶೃಂಗಾರನು ಭಾರಿ ಪೊರ್ಲುಡು ಜಾಗೃತ ಮಲ್ಪುನ ಶಕ್ತಿ ಇತ್ತಿನಾರು. ಈ ಪದ್ಯನ ಕೇನ್ನಾಗ ನಂಕಲವರ ಒಂಚೂರು ದಾಲ ಮಲ್ಪುಗ ಅಂದಾಪು ಅಂಚಿನ ಒಂಜಿ ಪದ್ಯ. ಊರ್ದ ಜಾತ್ರೆಡು ಜವನೇರು ಬೋಡಿತನದ ಮಲ್ತೊಂದು ಪೇರ್ದ ಅದ್ದಾದ ಚೇಷ್ಟೆಲು ಎಲೆಲ್ಲ ಇಂದೆಟ್ಟಲ್ಲ ಅಂಚನೆ ಒಂಜಿ ಜವನೆ ಒಂಜಿ ಜವಾಂದಿ ಅಕಲು ಚೇಷ್ಟೆ ಮಲ್ತೊಂದು ಪೇರು ಪರಸ್ಪರ ಎಲೆಲ್ಲ ಮಟ್ಟಡು ಹಾಕೊಂದು ಪತ್ತೊಂದು ತೆಲ್ತೊಂದು ಇಂಗ್ಲೀಷ್ ಒಂಜಿ ಪದ ಉಂಟು ಸ್ವೀಟ್ ನಥಿಂಗ್ ಅಂಚ ಸ್ವೀಟ್ ನಥಿಂಗ್ಸ್ನ ಮಲ್ತೊಂದು ಪೇರು ಅವು ಆಯಿ ಬೊಕ್ಕ ಒಂತ ಸಮಯ ಹಿಡಿದು ಬೊಕ್ಕ ಐತ ಬಗ್ಗೆ ಪಾತೆರ್ವೇರು. ಆ ಪಾತೆರ್ನೇನು ಸಂಭಾಷಣೆ ರೀತಿಡು ಅಮೃತರು ನಮ್ಮ ಎದುರು ಕಟ್ಟಿದು ಕೊಡ್ತೇವೆ. ಆ ಸಂಭಾಷಣೆನಕ್ಕೇನಿದೆ ವೇಣು ಮಲ್ಲಿಕ. ಊರ ಜಾತ್ರೆದ ದಿನ ತೇರ ಬಾಕಿ ಮಾರಡು ತಾರಬಲಿ ಬಸ್ವಿನರಿ ರಸ್ತೆ ರಸ್ತೆ. ಊರ ಜಾತ್ರೆದ ದಿನ ತೇರ ಬಾಕಿ ಮಾರಡು ತಾರಬಲಿ ಬಸ್ವಿನರಿ ರಸ್ತೆ ರಸ್ತೆ. ಬಾರಿ ಸುತ್ತು ಕತ್ತರಿಗಾರಿಗೆ ಮಲ್ತೊಂದು ಕಾರಬಾರ ಮಾಡ್ತಿನರಿ ರಸ್ತೆ ರಸ್ತೆ. ಊರ ಜಾತ್ರೆದ ದಿನ ತೇರ ಬಾಕಿ ಮಾರಡು ತಾರಬಲಿ ಬಸ್ವಿನರಿ ರಸ್ತೆ ರಸ್ತೆ. ಆರಾಟದಾನಿ ಕೊರ್ಲ ಸೀರೆದ ಪೊನ್ನುಡೆ ಸೇರಿಗೆಡಿಗಿತ್ತಿನಾಳು ಈ ಅತ್ತಯ. ಆರಾಟದಾನಿ ಕೊರ್ಲ ಸೀರೆದ ಪೊನ್ನುಡೆ ಸೇರಿಗೆಡಿಗಿತ್ತಿನಾಳು ಈ ಅತ್ತಯ. ಏರೆಗ್ಲ ತೆರಿಯಂತೆ ಓರೆ ಕಣ್ಣಿಡು ಬೆಂಚಿ ಪಾರಾಟ ತೆಲ್ತಿನಾಳು ಈ ಅತ್ತಯ ಈ ಅತ್ತಯ. ಊರ ಜಾತ್ರೆದ ದಿನ ತೇರ ಬಾಕಿ ಮಾರಡು ತಾರಬಲಿ ಬಸ್ವಿನರಿ ರಸ್ತೆ ರಸ್ತೆ. ಮಲ್ಲಿಗೆದ ಬ್ಯಾರದಲ್ಪ ಮಲ್ಲ ಚೆಂಡಿಡು ಪಟ್ಟುದು
ಗೊತ್ತವಂತೆ ಬಂದಿನಾಳು ಈ ಅತ್ತಯ ಸಂತೆದ ಬರಿಯಾಲು ತೊಂದಿದೆನಸುವುದು ಗೊತ್ತಾವಂತೆ ಬಂದಿನಾಳು ಈ ಅತ್ತಯ ಒಂದ ಮುಟ್ಟ ಬದ್ದು ಕಾಣುದನಿ ಮಾಡುತ್ತಾರೆ ಕಂತ ಪಾಡು ಮುಂದಿನಾಳು ಈ ಅತ್ತಯ ಈ ಅತ್ತಯ ಊರ ಜಾತ್ರೆದ ದಿನ ತೇರ ಬಾಕಿ ಮಾರು ಸರಬಲಿ ಬಂದಿನಾರು ಈ ರಸ್ತೆಯೇ ರಸ್ತೆಯೇ ಎಣ್ಣದೆನು ಸಿಕ್ಕಿನಾಳು ಈ ಅತ್ತಯ ಹಣ್ಣಕಾಯಿ ಮತ್ತೊಂದು ಬಂದಾಗ ಬಾಗಿಡೆ ಎಣ್ಣದೆನು ಸಿಕ್ಕಿನಾಳು ಈ ಅತ್ತಯ ಕಣ್ಣಿಡೆ ಪುಣ್ಯೋದ ಪುರುಷೋದ ಎನ್ನ ಕೈಗೆ ಪಾಡಿನಾಳು ಈ ಅತ್ತಯ ಈ ಅತ್ತಯ ಊರ ಜಾತ್ರೆದ ದಿನ ತೇರ ಬಾಕಿ ಮಾರಡು ಸರಬಲಿ ಬಂದಿನಾರು ಈ ರಸ್ತೆಯೇ ರಸ್ತೆಯೇ ಸೊಲ್ಮೆ ಉಲ್ಲಯ ಇಂದು ಅಮೃತರು ಬರೆತಿನ ಭಾರಿ ಪವರ್ಫುಲ್ ಆಯ್ನ ಒಂದು ಪದ್ಯ. ಅಮೃತರನ ಸ್ವಭಾವ ಭಾರಿ ಸೌಮ್ಯ, ಭಾರಿ ಪಾಪದಾರಂದ ಲೆಕ್ಕಾರ ಅಂಡ ಐತ ಉಲೈ ಒಂಜಿ ಅನ್ಯಾಯನ ತೂನಗ ಐತ ವಿರುದ್ಧ ಸೆಡದು ಉಂತು ನಂಚಿನ ಒಂಜಿ ಶಕ್ತಿ ಭಾರಿ ಜೋರುಡು ಉಂಡು. ಆರು ಮಾತ್ರ ಅತ್ತು ಒಟ್ಟಿಗೆ ನಮ್ಮನ್ನು ಪೂರೈರೆನ್ಲ ಲಕ್ಕದುಂತವೆ. ಈ ಪದ್ಯೋಡು ಭಾರಿ ಪವರ್ಫುಲ್ ಆಯ್ತನ ಕೆಲವು ವಿಚಾರಗಳುಂಡು. ದುಂಬುದ ಕಾಲೋಡು ಏತು ಪೂರ ಶೋಷಣೆ ನಡ್ತೊಂದಿತ್ತಂಡ ಐತ ಸಾರಂದೆಟ್ಟುಂಟು. ತರೆ ಬಗ್ಗದು
ಬೆರಿಮುಲ್ಲುನ ಬಗ್ಗಾದು ಆ ದನಿಕಲ್ನಕ್ಕಳು ಪಂಡಿನೇನು ಕೇಳೊಂದು ಸೊಂದೊಂದಿತ್ತಿನ ಆ ಕಾಲ ಐಕ್ ವರ ಪನ್ಪೆರರು ಹೊರ ಲಕ್ಕದುಂತದು ನಿನ್ಕ್ ನ್ಯಾಯವಾದ ತಿಕ್ಕೋಡಾಯನೇನು ದೆತೊಂಡ್ಲಾ ಇಂದು ಬೇರೆ ಬರತ್ತಿನ ಭಾರಿ ಪವರ್ಫುಲ್ ಆಯ್ನ ಪದ್ಯ ಸೊಲ್ಮೆ ಉಳ್ಳಾಯ ಉದಯ್ ಕುಮಾರ್. मेरी सत्ता मस्त दूला सुन्न उल्लय पार्द मरम तू तरेन यारू भक्त दीन मेरी सत्ता मस्त दूला निन्न बेगरना बिलन तेरी होंदु निन्नुळाई विश्वासदೊಂದಿ ಮಸ ಒಳ್ಮಡಿಲ सुन्न उल्लय पार्द मरम तू तरेन यारू भक्त दीन मेरी सत्ता मस्त दूला ಗೊಬ್ಬರ ಮುಟ್ಟಿ ತೋಟೊಲಿದೆ ಒಲಿಕೊಂಡು ಹುಳಿ ಬದುಕಿ ಬಾಯೋ ಎರ್ಕಾಯಿನಾಯೇ ಕಂಡ ಗೊಬ್ಬರ ಗುಂಡಿ ತೋಟೊಲಿದೆ ಒಲಿಕೊಂಡು ಹುಳಿ ಬದುಕಿ ಬಾಯೋ ಎರ್ಕಾಯಿನಾಯೇ ಒಲಿ ಎಚ್ಚಂದು ದೊಡ್ಡ ಬಿಚ್ಚಾಯಿನಾಯೇ ಒಲಿ ಎಚ್ಚಂದು ದೊಡ್ಡ ಬಿಚ್ಚಾಯಿನಾಯೇ ಬೈತರಿಗೆ ಬಾಯ್ ಕೊಡುದು ಎಣ್ಣೆ ಪೂಜಿದು ಏ ಪಮೀಪ ಪಡಿಗೆ ಎಣ್ಣೆ ಪೂಜಿದು ಏ ಪಮೀಪ ಪಡಿಗೆ ಆ ಗೋಡೆಯನ್ನು ಮುಕ್ಕುನ ಕುಡುವಾಂಡ ನಿಕ್ಕುಂಡ ಎಣ್ಣೆ ಪೂಜಿದು ಏ ಪಮೀಪ ಪಡಿಗೆ ಎದರು ಕಂಪನು ಬುಡ್ದು ಮಿದ್ದು ಬಡ್ದುಲ ಮೀರಿ ಎದರು ಕಂಪನು ಸೊಲ್ಮೇಲು ಅಮೃತೇರ್ನ ಪದ್ಯಲಿನ ಅಮೃತೇರ್ನ ಸಮ್ಮುಖಡೆ ಒಂಜಿ ಪ್ರಸ್ತುತ ಪಟ್ಟಿಗೆ ತಿಕ್ಕಿನಂಚಿನ ಈ ಒಂಜಿ ಅವಕಾಶ ಎಂಕ್ಲೆಗೆ ಭಾರಿ ಪ್ರೀತಿದ ಅವಕಾಶ ಭಾರಿ ಖುಷಿ ಕೊರ್ನ ಅವಕಾಶ ನಿಕ್ಲೆಗೆ ಪೂರೈರೆಗ್ಲ ಈ ಅವಕಾಶ ಕೊರ್ನೆಕ್ ಸೊಲ್ಮೇಲು.